ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲೇನ ಸಿರಿಪಾದಗೂ ತರೆತಗ್ಗಾದು ಚಾವಡಿಡಿತ್ತಿನ ಗಣ್ಯರೇ ಅಂಚನೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲೇನ ಇಂಬು ನಟ್ಟೆರೆ ಬೈದಿನಂಚಿನ ಮಾತಾ ಬಿನ್ನೆರೆ ನಿಕ್ಲಿಗೆ ಎನ್ನ ಉಡಲ್ದಿಂಜಿನ ಸೊಲ್ಮೆಲು ಕಲೆಂಬಿತ್ತಿ ಚಾವಡಿ ಪೊರ್ಲುಗೆ ತುಪ್ಪೆ ಇತ್ತಿ ಜಾಲು ಪೊರ್ಲುಗೆ ಚಾವಡಿ ಇತ್ತಿನ ಕಲೆಂಬಿ ಇತ್ತಂಡ ಅಂಚನೆ ಮುಲ್ಪ ನಮ್ಮ ಗಣ್ಯರ್ನ ಸೇರಿಗೇಡು ಬಿನ್ನೆರ್ನ ಕೂಡಾಟಿಗೇಡು ನಮ್ಮ ಈ ಒಂಜಿ ಲೇಸುಗು ಬಾರಿ ಗನಸ್ತಿಕೆ ಬೈದಂಡು ಗನಸ್ತಿಕೆ ನೆಗೆತ್ತು ತೋಜೊಂದುಂಡು ನಿಜವಾದ್ಲ ಮುಲ್ಪ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲೆ ಆಶೀರ್ವಾದ ನಮಕ್ ತಿಕ್ಕೊಂದುಂಡು ಐಕಾದು ಕುಡೋರ ಯಾನು ಬ್ರಹ್ಮಶ್ರೀ ನಾರಾಯಣ ಗುರುಕ್ಲೆಗ್ ಬಗುತ್ತಿಡು ನಮಿತೊಂದು ಲೇಸುಗೆ ಏನನು ಮದಿಪು ಕೊರಿಯರೆ ಇದಿನಂಚಿನ ಸಂಘಟಕಿರೆಗ್ ಬುಡು ಉಡಲಿಡ್ದು ಸೊಲ್ಮೆನು ಸಂದಾಯ್ತ ಮಲ್ತೊಂದುಲ್ಲೆ ಖ್ಯಾತ ಹರಿಕಥಾ ವಿದ್ವಾಂಸರು ಅಚ್ಯುತ ದಾಸರು ಬದುಕದ ಕತೆನು ಬಾರಿ ಪೊರ್ಲುಡು ನೇಯ್ದು ನಮಕ್ ಮಾಲೆ ಮಲ್ತು ಕೊಡ್ತೇರು ಅರ್ನ ಹರಿಕಥೆಡು ಬರ್ಪಿನಂಚಿನ ಒಂಜಿ ವಿಚಾರ ಪತ್ತೇಟು ಪೊರ್ಲು ಇರುವೆಟ್ಟು ಮರ್ಲು ಮುಪ್ಪೆಡು ಮುರುಹು ನಲ್ಪೆಟ್ಟು ನಡು ಐವೇಡು ಅಜಕೆ ಅಜ್ಪೊಡು ಕಜಕೆ ಎಲ್ಪೊಡು ಕುಂಟೆ ಎನ್ಪೊಡು ದಂಟೆ ಸೊನ್ಪೊಡು ಶಯನ ನೂದೇಟು ಪಯಣ ಇಂಚ ನಮ್ಮ ಉಸುಲು ಸುರುವಾಯಿ ನೆಡ್ದು ಜೀವದ ಸುಯಿಲು ತೆಕ್ಕುನ ಮುಟ್ಟ ನಮ್ಮ ಬದುಕದ ಕತೆ ಸಗೊಂದೆ ಪೋಪುಂಡು ಇಂಚ ನರಮಾಣಿಲು ಇನ್ನೇ ಬದುಕು ಸಾಗೊಂದಿತ್ತಿಲ್ಲ ಕನೆ ಎಂಚ ಅಕ್ಲಿನ ಬದುಕನ್ನು ಸಾಗಾಯರು ಪನ್ಪಿನಂಚಿನ ವಿಚಾರ ಬಡವಾನಗ ಬಂಜಿಗು ತಿನಿಯರೆ ದಾದಾಂಡಲ ಒಂಜಿ ನಾಡು ಪತ್ತಿಯರು ಮಾನ ಮುಚ್ಚರೆ ದುತ್ತೈತನು ನಾಡು ಪತ್ತಿಯರು ಅಕಲಕಲ್ನ ಗೇನಗು ಬರ್ಪಿನಂಚ ಕಸುಬುನು ನಾಡು ಪತ್ತಿಯರು ಕಸುಬುನು ಕುಲಕಸುಬಾದು ಮಲ್ತೇರು ಕುಲಕಸುಬು ಮಲ್ತಿನಂಚನೆ ಜಾತಿನ ಪಾಲು ಭಾಗ ಮಲ್ತೊಂದು ಪೋಯರು ಜಾತಿ ಆಯ್ಲಕನೆ ದೇವರೆಲ್ಲ ಪಾಲು ಭಾಗ ಮಲ್ತೊಂದೆ ಪೋಯರು ಇಂಚ ಪಾಲು ಭಾಗ ಮಲ್ತೊಂದು ಪನಂದೆ ಬೈದಿನ ಈ ಉಸುಲು ಪನಂದೆ ತೆಕ್ಕದು ಪೋನಗ ಭೂಲೋಕಗೂ ಬೈದಿನ 4 ದಿನದ ಬಿನ್ನೆ ಶಾಶ್ವತವಾದ ಮುಲ್ಪ ನಿಲೆ ಊರರೆ ಮಲ್ತಿನ ಆ ಒಂಜಿ ಪೆರತನಗೂ ನಾಚಿಗೇಡು ತರೆತಗ್ಗಾಯರು ಮಿತ್ತ ಲೋಕೊಡು ಚಿತ್ರಗುಪ್ತರು ಧರ್ಮರಾಯರಡ ಪಾಪ ಪುಣ್ಯದ ಲೆಕ್ಕಾಚಾರದ ಪಾಲನು ಭಾಗ ಮಲ್ಪನಗ ಅವಳು ಅಕಲ್ನ ಎದುರುಡು ತರೆತಗ್ಗಾದು ಉಂತಾಯರು ಇಂಚ ಭೂಮಿಗೆ ಬೈದಿನ ನಮ್ಮ 4 ದಿನದ ಬಿನ್ನೆರು ಬನ್ನಗ ದಾಲ ಕನ್ನದಜ ಪೋನಗ ದಾಲ ಕೊನಪುಜ ಅಂಚಾದು ನೆಟೆ ಉಪ್ಪುನಗ ನಮ್ಮ ಪುಣ್ಯಾತ್ಮೇ ಪನ್ಪಿನ ಪಟ್ಟನು ದೆತನುಡೆ ವಿನಃ ಪಾಪಿಲು ಪನ್ಪಿನ ಪಟ್ಟನು ದೆತನೆರೆ ಬಲ್ಲಿ ಏರೆಗೋಸ್ಕರ ನಮ್ಮ ಅನ್ಯಾಯ ಮಲ್ಪುನು ಏರೆಗೋಸ್ಕರ ನಮ್ಮ ಅಧರ್ಮ ಮಲ್ಪುನು ನಮ್ಮ ಬೈದಿನಿವರಿಯೇ ಪೋಪಿನಿವರಿಯೇ ಅಂಚಾದು ಒರಿಪಾವನು ನಮ್ಮ ದಾದ ನಮ್ಮ ಮಲ್ತಿನ ಪುಣ್ಯದ ಕೆಲಸ ಮಾತ್ರ ಮಂದಾರ ರಾಮಾಯಣಡು ಕೇಶವ ಭಟ್ರು ಮಹಾಕವಿ ಆರು ನಮ್ಮ ತುಳುನಾಡದ ವೈಶಿಷ್ಟ್ಯದ ಚಿತ್ರಣನು ಒಂಜಿ ಮಲೆಕುಡಿಯನ ಮೂಲಕ ಬಾರಿ ಪೊರ್ಲುಡು ತೋಜಾದು ಕೊಡ್ತೇರು ಮಲೆಕುಡಿಯ ಪಣ್ಣೆಂಡ ವಾಲ್ಮೀಕಿನ ಯಾರು ಅರ್ನ ಕಥೆತ ಸ್ವರೂಪುಡು ಕಂದೆರು ಈ ಮಲೆಕುಡಿಯೇ ಮಲ್ಲ ದರೋಡೆ ಕೌರೆ ಆದುಪ್ಪೆಗೆ ಕಲ್ವೆ ಆದುಪ್ಪೆಗೆ ಬಂಜದ ಪಡಿಗೋಸ್ಕರ ತನ್ನ ಬೊಡಿದಿ ಜೋಕ್ಲಿನ ಸಾಂಕೆರೆಗೋಸ್ಕರ ಆಯೆ ದರೋಡೆ ಮನ್ಪುನ ಕೆಲಸಗು ಜಪ್ಪುವೆಗೆ ಇಂಚ ದರೋಡೆ ಮಲ್ಪೆರೆ ಕಾತೊಂದಿತ್ತಿನಂಚಿನ ಪೊರ್ತುಡು 7 ಜನ ಋಷಿಕುಲು ಬರ್ಪೆರಿಗೆ ಅಪಗ ಅಕಲೆಡ ಆಯೆ ಪನ್ಪೆಗೆ ನಿಕ್ಲಿನ ಜೋಳಿಗೆಡಿತ್ತಿನ ಕೊರ್ಪರ ಅತ್ ಎನ್ನ ಕೈಟಿತ್ತಿನೇನು ದೆಪ್ಪೊಡ ಅಂದಕೇನುವೆರಿಗೆ ಅಪಗ 7 ಋಷಿಕುಲು ಅಕಲ್ಡ ದಾದ ಒಪ್ಪುಂಡು ಸನ್ಯಾಸಿಲು ಅಕಲು ಮಾತಾ ಬುಡ್ದು ಬತ್ತಿನಕಲು ಭಗವಂತನ ನಾಮಸ್ಮರಣೆ ಮಾತ್ರ ಅಕಲ್ಡೊಪ್ಪುನು ಆ ಭಗವಂತನ ನಾಮಸ್ಮರಣೆ ದರೋಡೆ ಕೂರನು ಒಂಜಿ ಮಹಾ ಋಷಿ ಮಲ್ಪುಂಡು ಅಂಚಾಂಡ ಆ ಭಗವಂತನ ನಾಮಸ್ಮರಣೆ ಎತ್ತು ಶಗತಿ ಉಂಡು ಪಂಡ್ದು ನಮ್ಮ ತೆರಿಯ ನೋಡು ಇಂಚ ಮಲೆಕುಡಿಯೇ ಅಕಡಕ್ಕೆ ಎನ್ನಗ
ಈ 7 ಋಷಿಕುಲು ಪನ್ಪೆರಿಗೆ ಎಂಕಲ್ನ ತಾದಿನ ಬುಡ್ಲ ಎಂಕಲಿಡ ದಾಲ ಇಜ್ಜಿಂದು ಅಪಗ ಈ ಮಲೆ ಕುಡಿಯಾಗ ಕೋಪ ಬರ್ಪುಂಡಿಗೆ ಪಿಸಿರು ಏರುಂಡಿಗೆ ಏವ್ರ ತೋಜಾವೆಗೆ ತೋಜಾದ ಪನ್ಪೆಗೆ ನಿಕುಲಿ ಎಂಕ ವಾ ಲೆಕ್ಕ ಎಂಚೆಂಚಿ ನಕ್ಲಿನಿ ಯಾನು ತೂತೆ ಎಂದು ಪನ್ಪೆಗೆ ಅಪಗ ಋಷಿಕುಲು ಸಮಾಧಾನಡು ಪನ್ಪೆರಿಗೆ ಕಲ್ಲು ಕರವುನ ತೆರಣ ಉಂಡು ಪಂಡದು ಚೆಂಡಲ್ನ ಕಂಡೋಲ್ನ ಒಟ್ಟಿಗೆ ದಂಟೊಡ್ಚಿ ಮಿತ್ತು ತಿರ್ತು ತೂದು ನಡಪು ಸತ್ಯ ಧರ್ಮನು ಬುಡಿಯರೆ ಅವಂದು ಮಿತ್ತುದಾರ ಮೆಚ್ಚಂದಿನ ಅಧರ್ಮದಾಯ ನಿಕ್ಕು ಎಂದು ಪನ್ಪೆರಿಗೆ ತುಲೆ ಏತೊಂಜಿ ಪೊರ್ಲುದ ಪಾತೆರ ಮಲೆಕುಡಿಯ ಪನ್ಪೆಗೆ ಹೌದಾದ ಅಧರ್ಮ ಎನ್ನ ಜೋಕ್ಲಿನ ಸಾಂಕೆರೆಗೋಸ್ಕರ ಎನ್ನ ಬೊಡೆದಿನ ಸಾಂಕೆರೆಗೋಸ್ಕರ ಯಾನು ಇಂಚಿನ ಕೆಲಸ ಮಲ್ತೊಂದುಲ್ಲೆ ಎಂದೆಟ್ಟಿಂಚಿನ ಪಾಪ ಅಂದಕ್ಕೇನುವೆಗೆ ಅಪಗ ಋಷಿಕಲು ಪನ್ಪೆರಿಗೆ ಅಂಚಾಂಡ ನಿನ್ನ ಬೊಡೆದಿಡಪೋದಕ್ಕೇನು ಒಂದು ಪಾಪನ ಅತ್ತು ದಾದ ಅಂದಕ್ಕೇನು ಅಂದು ಆಕ್ಲಿನ ಅಲ್ಪನೆ ಉಂತಾದು ಆಯ್ ಪೋಪೆಗೆ ಪೋದು ಪೊನಗ ಬೊಡೆದಿ ಉಪ್ಪುವಲ್ಗೆ ಅಲ್ಕೇನುವಲ್ಗೆ ದಾನೆ ಬೇಗ ಬತ್ತಾರು ಕೈಟು ದಾಲ ದಾನೆ ಇಜ್ಜಿ ಇಂದಕ್ಕೇನುವಲ್ಗೆ ಅಪಗ ಆಯ್ ಪನ್ಪೆಗೆ ನಿಕ್ಲೇನು ಸಾಂಕೆರೆಗೋಸ್ಕರ ಯಾನು ದರೋಡೆ ಮನ್ಪುನ ಕೆಲಸನು ಮಲ್ಪೆ ಅಪಗ ಅಲೆಗು ಅಜಪ ಅಪ್ಪುಣಿಗೆ ಎನ್ನ ಕಂಡನಿ ದರೋಡೆ ಮಲ್ತದು ಎಂಕ್ಲೇನು ಸಾಂಕೊಂದಿಲ್ಲ ನಾ ಪನ್ಪೆನ ವಿಚಾರ ಅಲೆಗೆ ತೆರೆದು ಪುಜ್ಜಿಗೆ ಯಾನು ನಿನ್ನ ದರೋಡೆ ಮಲ್ಪೆರೆ ಪಂತೇನ ಅಂಚ ಪಂಡು ಸಾಂಕೆರೆ ಪಂತೇನ ಅಂದು ಕೇನುವಲ್ಗೆ ಅಪಗ ಆಯಕೇನುವೆಗೆ ಇತ್ತೆಯಾನ ದರೋಡೆ ಮಲ್ತೊಂದೇ ಉಲ್ಲೆ ಅಂದಿ ಐಟು ನಿಕ್ಕು ಪಾಲುಂಡಾ ಕೇನುವೆಗೆ ಅಪಗ ಅಲ್ಲಿ ಪನ್ಪಲ್ಗೆ ಪುಣ್ಯಡು ಮಾತ್ರ ಎಂಕ ಪಾಲು ಎನ್ನ ಜೋಕ್ಲಿಗೆ ಪಾಲು ಪಾಪುಡು ಎಂಕ್ಲಿಗೆ ಪಾಲು ಇಜ್ಜಿ ಇಂದು ಪನ್ಪಲ್ಗೆ ಅವು ಎಂಚಾಪುಣು ಒಂದಕ್ಕೆ ಎನ್ನಗ ಮಂದಾರ ಕೇಶವ ಭಟ್ರು ಬಾರಿ ಒಂಜಿ ಪೊರ್ಲುದ ವಾಕ್ಯದ ಮೂಲಕ ಅವೇನು ಬೊಡೆದಿನ ಪನ್ಪವನ ರೀತಿಡು ಪನ್ಪಾದೆರು ಅಲ್ಲಿ ಪನ್ಪಲ್ಗೆ ಅಟಿಲು ಅಡಿಪು ನಾಯಗು ಉಲೈಡಿತ್ತಿನ ಕರ ಬಿಸಲದ ಕರಿ ತಾಗುಂಡೆ ವಿನಃ ಉನ್ಪಿನಾಯಗ ಐತ ಕರಿ ತಾಗುಂಡ ಅಂದಕ್ಕೆ ಎನ್ನುವಲ್ಗೆ ಈ ಪಾತಿರಕ್ಕೇಂದು ಆಯಗ ಬಾರಿ ಅಜಪ ಆಪುಂಡಿಗೆ ಅಯ್ಯೋ ಎನ್ನ ಬೊಡಿದಿನ ಬಾಯಿಡ್ದು ಬತ್ತಿನ ಪಾತಿರನ ಒಂದು ಅಂಚಣ ಯಾನಿ ಏರೆಗೋಸ್ಕರ ಇಂಚಿನ ಪಾಪದ ಕೆಲಸ ಮಲ್ಪುನು ಪನ್ಪೆಗೆ ಅಲ್ಪನೆ ಆಕ್ಲೇನು ಬುಡ್ದು ಆ ಋಷಿಕಲಿತ್ತಿನಡೆ ಪೋದು ಭಗವಂತನ ನಾಮ ಸ್ಮರಣೆ ಮಲ್ತದು ಆಯ ಮಹಾ ಋಷಿಯಾದ ರಾಮಾಯಣ ಬರೆಯಿನ ಕತೆ ನಮಕ್ ಮಾತಿರಿಗ್ಲ ತೆರೆದುಂಡು ಮುಲ್ಪ ಈ ವಿಚಾರನು ಯಾನು ದಾಯ ಪಂಡೇಂದು ಪಣ್ಣಗ ನಮಲ ಅಸತ್ಯ ಅಧರ್ಮ ಅಹಂಕಾರ ಮಲ್ಪೆರೆ ಬಲ್ಲಿ ನ್ಯಾಯುಡು ನಡಪೊಡು ಧರ್ಮುಡು ನಡಪೊಡು ಸತ್ಯುಡು ನಡಪೊಡು ಅಹಂಕಾರ ಮಲ್ಪೆರೆ ಬಲ್ಲಿ ಪಂಪಿನವು ಭಗವದ್ಗೀತೆಡು ಶ್ರೀಕೃಷ್ಣಲ ಪಂತಿನ ಸಂದೇಶಲ ಒಂಜೆ ಬೈಬಲುಡು ಪಂತಿನ ಸಂದೇಶಲ ಒಂಜೆ ಕುರಾನಡು ಪಂತಿನ ಸಂದೇಶಲ ಒಂಜೆ ಬುದ್ಧೆ ಅಹಿಂಸಾ ತತ್ವದ ಸಂದೇಶಡು ಪಂತಿಲ್ಲ ಒಂಜೆ ಪವಾಡ ಪುರುಷರು ಪಂತಿಲ್ಲ ಒಂಜೆ ಕಾರಣಿಕ ಮೆರಿತಿನ ಶಕ್ತಿಲು ಪಂತಿಲ್ಲ ಒಂಜೆ ವಾಕ್ಯ ಬೇತೆ ಆದುಪು ಅಂಡ ಕೊರ್ತಿನ ಸಂದೇಶ ಅವು ಒಂಜೇ ಪಂದು ನಮ್ಮ ಮರಪೆರೆ ಬಲ್ಲಿ ನಮ್ಮ ಪುಟ್ಟನಗನೆ ಏರ್ಲ ಬಡವಿರಾದ ಪುಟ್ಟುಂಡ ಅವು ತಪ್ಪತ್ತು ನಮ್ಮಡ ಹೃದಯ ಶ್ರೀಮಂತಿಕೆ ಬೋಡು ನಮ್ಮೊಟ್ಟಿಗೆ ಉಪ್ಪುನ ಜನಕುಲು ನಮ್ಮೊಟ್ಟಿಗೆ ಉಪ್ಪುನ ಆ ಪರಿಸರ ನಮ್ಮನ್ನು ಮಲ್ಲ ಮಟ್ಟದ ಸಾಧನೆ ಮಲ್ಪನಡೆ ಕೊನಪುಂಡು ಒರಿ ಕಲ್ವೆ ಆದಿತ್ತಿನಾಯಿ ಒರಿ ದರೋಡೆಕವರೆ ಆದಿತ್ತಿನಾಯಿ ಮಹಾ ಋಷಿ ರಾಮಾಯಣ ಬರೆಯಿನ ಕಥೆನು ಪಂಡೆ ವೇದವ್ಯಾಸರು ಪುರಾಣ ಬರೆದು ಮಹಾಭಾರತ ಬರೀನೇನು ಪಂಡೆ ಡಾಕ್ಟರ್ BR ಅಂಬೇಡ್ಕರ್ ಸಂವಿಧಾನ ಶಿಲ್ಪಿ ಆಯರು ನಮ್ಮ ಮಾಜಿ ರಾಷ್ಟ್ರಪತಿ ಗೇನದ ಭಂಡಾರ ಡಾಕ್ಟರ್ APJ ಅಬ್ದುಲ್ ಕಲಾಂ ಪನ್ಪೆರು ಬುಲ್ತೊಂದು ಜಗತ್ತಿಗೆ ಬತ್ತಿನ ಈ ಸೈನಗ ನಿನ್ನ ಸಾವುಗೂ ಇಡೀ ಜಗತ್ತೇ ಬುಲಿಪುಲಕ ಮಲ್ಪು ಒಂದು ಪಂತೆರು ಅಂಚಾದು ನಮಕ್ ಸಾಧನೆ ಮನ್ಪೆರೆ ಜಾತಿ ಅಡ್ಡ ಬರ್ಪುಜಿ ಮತ ಅಡ್ಡ ಬರ್ಪುಜಿ ಧರ್ಮ ಅಡ್ಡ ಬರ್ಪುಜಿ ನಮ್ಮ ಅಂಗವೈಫಲ್ಯತೆ ಉಲಾ ಅಡ್ಡ ಬರ್ಪುಜಿ ಸಾಧನೆ ಮಲ್ಪುನು ದಾಂಡ ಏತೋ ಜನ ಸಾಧನೆ ಮಲ್ತಿನ ಉದಾರ್ಮೇಲೂ ನಮ್ಮ ಎದುರು ತಿಕ್ಕೊಂಡು ಅಂಚೆನೆ ಪರಿವರ್ತನೆದ ಹರಿಕಾರ್ಯರಾದ ಬೈದಿನಾರು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಈ ಲೇಸುಗು ಏನನ್ನು ಉಪನ್ಯಾಸ ಕೊರಡೂಂದು ಪಂಡು ಲೆತ್ತಿನ ಪಗ ಯಾನು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ವಿಚಾರದ ಬಗ್ಗೆ ಅಧ್ಯಯನ ಮಲ್ಪನಗ ಎಂಕ್ ಸುಮಾರು ಜನ ಐಕ್ ಸಾಕಾರ ಕೊರಿಯರು ಆಕಾಶವಾಣಿದ ಉದ್ಘೋಷಕರಾಯಿನಂಚಿನ ಮುದ್ದು ಮೂಡ ಬೆಳ್ಳೆ ಸರ್ ಎಂಕ್ ಕೆಲವು ವಿಷಯದ ಮಾಹಿತಿನ ಕೊರಿಯರು ಅಂಚನೆ RK ಬಂಗೇರ ಪೇರೂರು ಜಾರು ಅಂಚನೆ ಹರಿಕಥಾ ವಿದ್ವಾಂಸರಾಯನ ಅಚ್ಯುತ ದಾಸಿರ್ನ ಹರಿಕತೆಡು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಕೆಲವು ವಿಚಾರ ಬರ್ಪುಂಡು ಅಂಚನೆ ಯುವ ಹರಿಕತೆಗಾರರಾಯನ ಶರತ್ ಪೆರಂಪಳ್ಳಿ ಬೊಕ್ಕ ಡಾಕ್ಟರ್ ಗಣೇಶ್ ಅಮೀನ್ ಸಂಕಮಾರ್ ಮೊಕಲ್ಲ ಮಾತ ಪುಸ್ತಕಡು ಮೊಡಿತಿನಂಚಿನ ಕೆಲವು ವಿಚಾರಲಿನ ಯಾನು ಪತ್ತೊಂದು ಬೈದೆ ಅಂಚನೆ ಐತ ಒಂಜೊಂಜಿ ಮೂಲೋಡು ಒಂಜೊಂಜಿ ವಿಷಯಪ್ಪು ಆಂಡ ಕೊರ್ತಿನ ಸಂದೇಶ ಒಂಜೇ ಪನ್ಪಿನೇನು ನಮ್ಮ ಮರಪೆರೆ ಇಜ್ಜಿ ಕಿಟ್ನ ದೇವರು ಭೂಮಿಗೆ ದಾಯ ಬತ್ತೇರು ಕಂಸನು ಧ್ವಂಸ ಮಲ್ಪೆರೆ ಬತ್ತೇರು
ಸಿರಿ ರಾಮದೇವಿರ ಭೂಮಿಗೆ ದಾಯ ಬತ್ತಿರು, ರಾವಣನ ಮರಣಗೂ ಕಾರಣ ಎರೆ ಬತ್ತಿರು. ಸಿರಿದೇವಿ ದಾಯ ಭೂಮಿಗೆ ಬತ್ತಿರು, ಮಹಿಷನ ಮರ್ದನ ಮಲ್ಪೆರೆ ಬತ್ತಿರು. ಗೌತಮ ಬುದ್ಧ ದಾಯ ಭೂಮಿಗೆ ಬತ್ತಿರು, ಅಹಿಂಸಾ ತತ್ವನು ಸಾರೆರೆ ಬತ್ತಿರು. ಇಂಚ ಲೋಕಗೂ ಅಂಟು ದಿನ ಕುರೆ ಅಜ್ಞಾನ ಕಳಂಕ ಒಂದೇನು ಮಾತ ಅಳಿಪೆರೆ ಜನ್ಮದೆತ್ತೊಂದು ಬತ್ತಿನಾರು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು. ಸರ್ವಧರ್ಮ ಸಮ್ಮೇಳನಡು ನಮ್ಮ ಭಾರತದ ಬಾವುಟನು ರಾಪಾದು ನಮ್ಮ ಕೀರ್ತಿ ಪತಾಕೆಯನ್ನು ವಿಶ್ವವಿಡೀ ಸಾರ್ದಿನಂಚಿನ ಸ್ವಾಮಿ ವಿವೇಕಾನಂದರು ಭಾರತಗೂ ಬತ್ತಿನಂಚಿನ ಪೊರ್ತುಡು ಕೇರಳಗೂ ಬತ್ತೆರಿಗೆ. ಕೇರಳು ನಡಪುನಂಚಿನ ಅನ್ಯಾಯ ಅಧರ್ಮ ಬಾಲ್ಯ ವಿವಾಹ ಪೊಣ್ಣುಲಿನೊಂಜಿ ಭೋಗದ ವಸ್ತುವಾದದೆತ್ತೊಂದೇನು ಮಾತ ತುನಗ ಆರು ಪಂಡೇರಿಗೆ ಒಂದೊಂಜಿ ಮರ್ಲೆರ್ನ ಆಸ್ಪತ್ರೆ ಎಂದು ಪಂಡೇರಿಗೆ ಒಂದಕ್ಕೆ ಮಾತ ಪರಿಹಾರ ಆವಡುಂದಾಂಡ ಒಂದುವೇ ಸಮುದಾಯಡು ಒರಿ ಪುಟ್ಟದು ಬರಡು ಪುಟ್ಟದು ಬರ್ಪೆರು ಪಣದು ಆಕಾಶದಂಚಿ ಕೈ ಮುಗಿಯರಿಗೆ ಮೆರ್ನ ಪ್ರಾರ್ಥನೆ ಸುಗಿಪು ದೇವೇರ್ನ ಕೆಬಿ ಮುಟ್ಟುಂಡು ಕುಟ್ಟಿ ಅಮ್ಮಾಳ್ ಪನ್ಪಿನಾರ್ನ ಬಂಜಿಡು ಕೊಡಿಂಡು ಚೆಂಬಳಂತಿ ಗ್ರಾಮದ ವಯಲಾರಡು ಮಾದನ್ ಆಶನ್ ಬೊಕ್ಕ ಕುಟ್ಟಿ ಅಮ್ಮಾಳ್ ಪನ್ಪಿನಕಲಿನ 4ನೇ ಮಗೆಯಾದ ಜನ್ಮಗು ಬತ್ತೆರು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು. ಪುಟ್ಟನಗನೆ ಬಾಲೆ ಬುಲಿತೊಂದಿತ್ತು ಜಗೆ ಅಂಚಾದ ಜ್ಯೋತಿಷ್ಯ ಶಾಸ್ತ್ರ ತೆರಿದಿನಂಚಿನ ಮಾದನ್ ಆಶನ್ ಅರ್ನ ಅಮ್ಮೆರು ಬಾಲೆ ದಾಯೆ ಬುಲಿಪುಜಿಂದ ತೂನಗ ಆರು ಅರ್ನ ಜ್ಯೋತಿಷ್ಯನು ತೆರಿನಗ ಸಿಂಹ ಮಾಸದ ಶತಭಿಷ ನಕ್ಷತ್ರಡು ತೂನಗ ಈ ಬಾಲೆ ಬುಲಿಪು ನಕಲ್ನ ಕಣ್ಣನೀರು ಒಚ್ಚೆರೆ ಬೈದಿನ ಬಾಲೆ ಮಹಾಪುರುಷೆ ಆಪೆ ಪಂಡು ಅಬಗನೇ ಪಿಂದೊಂಡರಿಗೆ ಸುತ್ತಮುತ್ತ ಇತ್ತಿನಕ್ಲೆಗು ಭಾರೀ ಖುಷಿ ಆಪುಣಿಗೆ ಮೂಜಿ ಪಲಿಯಲ್ಲು ಅರೆಗು ದೇವಿ ಕೊಚ್ಚು ಮಾತ ಮೊಕ್ಲೆನ 4ನೇ ತಗೆಯಾದ ನಾರಾಯಣ ಸ್ವಾಮಿಲು ಬರ್ಪೆರು ಅರೆಗು ನಾರಾಯಣ ಪಂಡದು ನಾಮಕರಣ ಮನ್ಪೇರಿಗೆ ಮೋಕ್ಕೆಡು ಅರೆನು ನಾಣು ಪಂಡದು ಲೆಪ್ಪುವರಿಗೆ. ಅರ್ನ ಅಮ್ಮೆರು ಜ್ಯೋತಿಷ್ಯ ಶಾಸ್ತ್ರದಾರು ಆಯುರ್ವೇದದ ಶಾಸ್ತ್ರ ಅವರಿಗೆ ಗೊತ್ತಿತ್ತಂಡು ರಾಮಾಯಣ ಮಹಾಭಾರತ ಇಂಚಿನ ಮಲಮಲ್ಲ ಗ್ರಂಥೊಲಿನ ಆರು ಪ್ರವಚನ ಮಲ್ತೊಂದಿತ್ತೆರು. ಅಂಚನೆ ಊರು ದಕಲ್ನ ನ್ಯಾಯ ತೀರ್ಮಾನ ಮಲ್ಪುನ ಶಕ್ತಿಲ್ಲ ಆರು ಹೊಂದಿದ್ದಿತ್ತೆರು. ಅಂಚನೆ ನಾರಾಯಣ ಗುರು ಸ್ವಾಮಿನ ಅಜ್ಜೇರು ಪಂಡ ಅರ್ನ ಅಮ್ಮನ ಅಮ್ಮೆರು ತಿರುವಂಕೂರುದ ಒಂಜಿ ಆಸ್ಥಾನೋಡು ವ್ಯಾಯಾಮದ ಶಿಕ್ಷಕರಾದಿತ್ತೆರಿಗೆ. ಅಂಚನೆ ಬೋಂಟೆ ಬೊಕ ಕುಸ್ತಿಡು ಮಸ್ತ್ ಬಿರ್ಸೆರಾದಿತ್ತೆರಿಗೆ. ಅಂಚನೆ ನಾರಾಯಣ ಗುರುಕುಲ್ನ ಮಾಮು ಕೇರಳದ ಕಾಳಿದಾಸೆ ಪಂಡದೆ ಪುದರಿತ್ತನಿಗೆ. ಅಂಚನೆ ಅರ್ನ 2 ಜನ ಮಾಮನಕುಲು ಆಯುರ್ವೇದಕ ಪಂಡಿತರಾದಿತ್ತೆರಿಗೆ. ಒಂದು ಮಾತ ಅರೆಗು ವಂಶ ಪಾರಂಪರ್ಯವಾದ ಬತ್ತಿತ್ತಂಡು ಪನ್ಪಿನೇನು ಪನ್ಯರೆ ಪಂಡ ಒಂಜಿ ಎಡ್ಡೆ ಜನಾಂಗಡು ಈಳವ ಜನಾಂಗಡು ಆರು ಪುಟ್ಟದು ಬೈದೇರು ಎಡ್ಡೆ ಕುಟುಂಬಡ್ದು ಪುಟ್ಟದು ಬತ್ತಿನಾರು ನಮ್ಮ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲಾದಿತ್ತೆರಿಗೆ. ಇತ್ತೆ ಅರ್ನ ಬಾಲ್ಯ ಎಂಚ ಇತ್ತಂಡು ಪನ್ಪಿನೇನು ನಮ್ಮ ತೆರಿಗ ಎಲ್ಲಿಡ್ದೆ ಅರೆಗು ಬಾರಿ ಬಡವಿರನು ತೂನಗ ಅರ್ನ ಉಡಲು ಕರ ಹೊಂದಿತ್ತಂಡಿಗೆ. ಅಲ್ಪ ನಡಪು ನಂಚಿನ ಕೆಲವು ಈ ಮಾತ ಅನಾಚಾರ ಅತ್ಯಾಚಾರ ಮಾತ ತೂನಗ ಅರೆಗು ಬಾರಿ ಬೇಜಾರಾವುದಿತ್ತನ್ಗೆ. ಉಳಿಗ ವಾಳ ಪನ್ಪಿನ ಜೀತದಾಳುಲು ತಿರುವಂಕೂರುಡು ಸರಕಾರಿ ಬೇಲೆದಕಲಿನ ಕೆಲಸ ಮಲ್ತೊಂದಿತ್ತೆರಿಗೆ. ಅಲ್ಪ ಮೂಢನಂಬಿಕೆ ಗೊಡ್ಡು ನಂಬಿಕೆ ಭಾರೀ ಇತ್ತನಿಗೆ. ಆ ತಿರುವಂಕೂರುಡು ಕೆಲಸ ಮಲ್ಪವನ ಸರ್ಕಾರಿ ನೌಕರ್ಯರ ಬೊಕ್ಕ ಮಿತ್ತವರ್ಗದಕಲು ಪನ್ಪಿನ ಪಾತೆರ ಪಂಡ ನಿಕಲು ಪೋಯಿ ಜನ್ಮಡು ದಾದನ ಒಂಜಿ ಪಾಪ ಮಲ್ದರು ಆ ಶಾಪದ ಫಲವಾದ ನಿಕಲು ಈ ಸಲ ಅವರ್ಣಿತರಾದ ಪುಟ್ಟದರು ಐಕ ಪರಿಹಾರದಾದ ಪಂಡ ಸರ್ಕಾರಿ ಕೆಲಸದಕಲ್ನ ಕೆಲಸ ಮಲ್ಪೋಡು ಅಂಚನೆ ಮಿತ್ತವರ್ಗದಕಲ್ನ ಸೇವೆ ಮಲ್ತಂಡ ಬರ್ಪಿ ಜನ್ಮಡು ನಿಕಲು ಬಾರಿ ಎಡ್ಡೆ ಆದ ಪುಟ್ಟುವರು ಪನ್ಪಿನ ಗೊಡ್ಡು ನಂಬಿಕೆಲ ಅವಳು ಇತ್ತನಿಗೆ. ಕುಡಂಜಿದಾದ ಅಂದ ಪಂಡ ಗುಲಾಮಗಿರಿ ಅಲ್ಪ ಇತ್ತನಿಗೆ. ಗುಲಾಮಿರೇನು ಪೋರ್ಚುಗೀಸರಿಗೆ ಪಂಡ ವಿದೇಶಿಯರಿಗೆ ಮಾರು ನಂಚಿನ ಒಂಜಿ ಕೆಲಸ ನಡತೊಂದಿತ್ತನಿಗೆ. ಪೋರ್ಚುಗೀಸರ್ನ ಬಂದರು ಪಡವುಗೂ ಮರತ ಕೊಂಬೆಲಿಗೆ ಕಟ್ಟದ ಈ ಗುಲಾಮಿರೇನು ಪೊಂಜೋಲೇನು ಆಂಜೋಲೇನು ಜೋಕ್ಲೇನು ದೊಂಬುಗು ನೇಲಾವು ನಂಚಿನ ದೃಶ್ಯ ಅಪಗ ತೋಚಿದು ಬರೊಂದಿತ್ತನಿಗೆ. ಒಂದು ಮಾತ ತೂನಗ ನಾರಾಯಣ ಗುರುಕ್ಲಿಗೆ ಭಾರೀ ಬೇಜಾರಾವಂದಿತ್ತನಿಗೆ. ಅಂಚನೆ ಕೆಲವು ಸವಾಲುಲು ಐಕ್ ಜವಾಬು ತಿಕ್ಕಂದೆ ಪೋನಗ ಅವು ಅಕ್ಲಿಗೆ ಅರೆಗು ಎದುರು ಕತೆ ಅದು ತೋಜೊಂದಿತ್ತನಿಗೆ. ಒಂದು ದಿನ ಅರ್ನ ಅಜ್ಜಿ ಇಲ್ಲಡು ತೀರುವೇರಿಗೆ ತೀರಿನಂಚಿನ ಪೊರ್ತುಡು ಅವಳು ಅರಬಾಯಿ ಬೊಬ್ಬೆ ಮಾತ ಒಪ್ಪುಂಡಿಗೆ ನೆರೆಕರೆ ತಕ್ಕಲು ಬರ್ಪೇರಿಗೆ ಮಾತ ಆಪುಂಡಿಗೆ ಅಕೇರಿದ ಕಿರಿಯಲು ಮಾತ ಆಯ್ಬೊಕ್ಕ ಬಯ್ಯಗಾನಗ ಮಾತಿರ್ಲ ಇತ್ತಿನ ಸ್ಥಿತಿಟೆ ಉಪ್ಪೇರಿಗೆ ಏರೆಗ್ಲ ಬೇಜಾರುಂದೆ ತೋಜಿಜಿಗೆ ಅಪಗ ಅರೆಗೆ ಸಂಸಾರ ಪಂಡ ಈತೆನ ಒರಿಯನ ಹಕ್ಕು ಅಕ್ಲಿನ ತೂಪಿನಂಚಿನ ಒಂದು ಈತೆನ ಪನ್ಪಿನ ವಿಚಾರ ಅರೆಗೆ ಮನಸ್ಸಿಗೆ ಬತ್ತನಿಗೆ. ಅಂಚನೆ
ಒಂಜಿ ದಿನ ಆರು ತಾದಿಡು ಪೋಂದು ಪುನಗ ಒಂಜಿ ದಲಿತ ವರ್ಗದ ಕಲ್ನ ಇಲ್ಲಡು ಗಂಜಿದ ಕರ ಉರ್ಕರೊಂದಿತ್ತನಿಗೆ ಅಲ್ಪ ಏರ್ಲ ಇತ್ತ ಜರಿಗೆ ಮೇರು ಉಲೈ ಪೋದು ಆ ಗಂಜಿದ ಕರನು ಜಾಪೆರಿಗೆ ಐರ್ದು ಬೊಕ್ಕ ಇಲ್ಲಡೆ ಬತ್ತಿನಂಚಿನ ಪೊರ್ತುಡು ಇಲ್ಲಡು ಸುದ್ದಿ ತಿಕ್ಕೊಂಡುಗೆ ಅಪಗ ಮೆರೆಗು ನೆರಡೆದ ಬರ್ಸ ಬರ್ಪುಂಡುಗೆ ದಾಯಿ ಅಂಚ ಮಲ್ತಾ ಪಂದಕ್ಕೆ ಎನ್ನಗ ಯಾನು ಒಂಜಿ ವೇಳೆ ಅಂಚ ಮಲ್ತಿಜಿಡ ಅಲ್ಪ ಒಂಜಿ ಪೊರ್ತದ ವನಸ್ಸು ಇತ್ತದಂದು ತುಲೆ ಬಡವಿರ್ನ ಬಗ್ಗೆ ಅರೆಗಿತ್ತಿನ ಕಾಳಜಿ ನೆಟ್ಟು ಗೊತ್ತಾಪುಂಡು ಐಡ್ದು ಬೊಕ ಆರು ಶಿಕ್ಷಣ ವೃತ್ತಿನ ಅಜತೆರಿಗೆ ದಾಯ ಶಿಕ್ಷಣ ವೃತ್ತಿನ ಅಜತೆರಿಂದ ಪಂಡಂಡ ಐಟ್ ಸಮಾಜ ಉದ್ಧಾರ ಆಪಿನಂಚಿನ ಕೆಲಸ ನಡಪುಂಡು ಶಿಕ್ಷಕ ವೃತ್ತಿ ಪಂಡನೆ ಅಂಚನೆ ತನ್ನ ಗೇನೋನೋ ಗುಡೋರಿಯಗು ಕುರ್ಪಿನಂಚಿನ ಕೆಲಸ ಐಕಾದ ಆರು ಶಿಕ್ಷಕ ವೃತ್ತಿನ ಅಜತದು ಸುಮಾರು ಜಾಗೃತಿ ಕೊರ್ಪಿನಂಚಿನ ವಿಷಯನೂ ಮಲ್ತೆರಿಗೆ ನೇರ್ದಾದು ಆರು ಮಸ್ತ್ ಸಂಪ್ರದಾಯವಾದಿಲೆನ ಮಿತ್ತ ವರ್ಗದ ಕಲ್ನ ಪಿಸಿರುಗು ಕಾರಣ ಆವಡಾಂಡಿಗೆ ಇತ್ತೆ ಅರ್ನ ವೃತ್ತಿ ಆಂಡ್ ಅರ್ನ ಮದಿಮೆದ ಬಗ್ಗೆ ಯಾನು ಪನ್ಪೆ ಮದಿಮೆದ ಬಗ್ಗೆ ಯಾನು ತೆರಿನಾಗ ಒಂಜಿ ರಡ್ಡು ಮೂಲ ಎಂಕ ತಿಕ್ಕಂಡು ದಾದಾಂದು ಪಣ್ಣಗ ಅರ್ನ ಅಮ್ಮೆರ್ಲ ಅಪ್ಪೆಲ ಅರೆಗು ಪೊದು ನಿಗಂಟು ಮಲ್ತದು ಅಪ್ಪೆನ ಒತ್ತಾಯಗು ಆರು ಮದುಮೆ ಆಪೆರಿಗೆ ಮದುಮೆ ಆಯ್ ನಾನಿಯೇ ಪೊಣ್ಣನು ಲೆತಂದು ಬತ್ತಿನಂಚಿನ ಪೊರ್ತುಡು ಪೊಣ್ಣನು ಕೂಡ ಪೋದು ಅಲೆನ ಇಲ್ಲಡ ಬುಡ್ಪೆರಿಗೆ ಅವಳು ಪನ್ಪೆರಿಗೆ ಎಂಕ್ ಮಾತೆರ್ಲ ಅಪ್ಪೆಲಕನೆ ತೋಜುವೆರು ಎಂದು ಪನ್ಪೆರಿಗೆ ಎಂಕ್ ಸಂಸಾರದ ಸುಖ ಬುರ್ಚಿ ಯಾರು ಮಾತಲ ಬುಡ್ದು ಸನ್ಯಾಸಿಯಾದ ಯೋಗಸಿದ್ಧಿ ಮಲ್ಪಡುಲ್ಲೆ ಎಂದು ಆರು ಪನ್ಪೆರಿಗೆ ಒಂತೆ ಸಮಯಡು ಅರ್ನ ಅಪ್ಪೆ ಕುಟ್ಟಿ ಅಮ್ಮಾಳ್ ದೇವೆರ್ನ ಪಾದ ಸಂದುವೆರಿಗೆ ಐಡ್ದು ಬೊಕ್ಕ ಅವೇ ಒಂತೆ ಸಮಯಡು ಅರ್ನ ಅಮ್ಮೇರ್ ಮಾದನ್ ಆಶನ್ ಅರೆನ ಕೈತಲ್ ಎತ್ತೊಂದು ಅಸೌಖ್ಯ ದಾಂತಿನ ಪೊರ್ತುಡು ಅರೆನ ತೊಡೆಟ್ಟು ಜೆತ್ತದ ಪನ್ಪೆರಿಗೆ ನಿನ್ನ ಜನ್ಮ ಆಧ್ಯಾತ್ಮತ ಒಂದೇಟುಂಡು ಈ ಜೀವನ ಉದ್ಧಾರಗು ಲೋಕ ಉದ್ಧಾರಗು ಆಧ್ಯಾತ್ಮಿಕತೆಯನ್ನು ಅಜಪಡೊಂದುಲ್ಲ ನಿನ್ನ ಕೆಲಸಗೆ ಜಯ ಅವಡು ಪಣದು ಅರ್ನ ತೊಡೆಟೆ ಆರು ಪ್ರಾಣ ಬುಡ್ಪೇರಿಗೆ ಇಂಚ ಕುಡಂಜಿ ಕತೆ ದಾದ ಪನ್ಪುಣನ್ ಪಂಡ ಅರ್ನ ಪಲ್ಲಿ ಕಾಳಮ್ಮ ಪನ್ಪಿನ ಒಂಜಿ ಪೊಣ್ಣನು ನಿಘಂಟು ಮಲ್ತುಪ್ಪೇರಿಗೆ ಅಕಲ್ನ ಜನಾಂಗದ ಪ್ರಕಾರ ಮದುವೆ ನಿಘಂಟು ಮಲ್ಪನ ಗಾವಡು ಮದುವೆದ ಶುಭ ಕಾರ್ಯ ಆನ ಗಾವಡು ಆಣೊಪ್ಪು ನಂಚಿನ ಒಂಜಿ ಪದ್ಧತಿ ಇತ್ತಿಜಿಗೆ ಅಂಚಾದ ತಾಳಿ ಕೊರ್ದು ಶುಭ ವಸ್ತುಲೇನು ಕೊರ್ದು ಕಾಳಮ್ಮನ ಇಲ್ಲಡೆ ಕನಪೇರಿಗೆ ಅಪಗ ನಾರಾಯಣ ಗುರುಕುಲ ಪನ್ಪೇರಿಗೆ ಎಂಕ ಸಂಸಾರ ಸುಖ ಬೊರ್ಚಿ ಎನ್ನ ಜನ್ಮ ಸನ್ಯಾಸತ್ವಗೂ ಆತಂಡು ಲೋಕ ಉದ್ಧಾರಗಾದ ಯಾನ ಆತೆ ಪಣದು ಅಲ್ತಿರ್ದ ಆರು ಪಿದೈ ಬರ್ಪೆರಿಗೆ ಉಂಚ ಆರು ಸನ್ಯಾಸತ್ವನು ಸ್ವೀಕರಿಸುವರಿಗೆ ಇಂಚ ಸನ್ಯಾಸತ್ವಡು ಅರಿಗೆ ಎಂಚ ಯೋಗ ಜ್ಞಾನ ಸಿದ್ಧಿ ಆಂಡು ಪನ್ಪಿನ ವಿಷಯ ಬನ್ನಗ ಆರು ಇಂಚನೆ ಯಾತ್ರೆ ಮಲ್ತಂದು ಪೋವೊಂದು ಪುನಗ ತಮಿಳುನಾಡುದ ನಾಗರ್ಕೋಯಿಲ್ ಅಮ್ಮಾನ್ ಪನ್ಪಿನಾರು ಮೇರೇನು ದೂರೊಡ್ದೆ ತೂದು ದಿವ್ಯ ದೃಷ್ಟಿಡು ಪನ್ಪೆರಿಗೆ ಮೇರು ಮಹಾಯೋಗಿ ಪಂಡದು ಕೈತಲೆತ್ತದು ಅರೆನು ಪನ್ಪೆರಿಗೆ ಈ ನೆನೆತಿನ ಕಾರ್ಯ ಸಿದ್ಧಿ ಆವಡಂದು ಮೆರ್ನ ನೆನೆತಿನ ಕಾರ್ಯವೋ ಪಂಡ ಲೋಕೋದ್ಧಾರ ಬೊಕ ಸಮಾಜ ಸುಧಾರಣೆ ಉಂದು ಪಾತೆರ ಅರೆಗು ಪುಷ್ಟಿ ತಿಕ್ಕುಲ ಕಾಪುಣಿಗೆ ಇಂಚನೆ ಅರ್ನ ಯಾತ್ರೆಯನ್ನು ದುಂಬರಿತು ಪೋವೊಂದನಗ ಅರೆಗು ಚಟ್ಟಂಬಿ ಸ್ವಾಮಿಲು ತಿಕ್ಕುವೆರಿಗೆ ಚಟ್ಟಂಬಿ ಸ್ವಾಮಿಲ್ನ ಗುರುಕುಲು ಅಯ್ಯಾವು ಸ್ವಾಮಿಲು ನಾರಾಯಣ ಗುರುಕುಲಿನ ಭೇಟಿಯಾನಗ ಅರಳಿತಿನ ಉಮೇದು ಉಲ್ಲಾಸ ಭಕ್ತಿ ಯೋಗನು ಮಾತ ತೂನಗ ಆ ಅಯ್ಯಾವು ಸ್ವಾಮಿಡಲ ಇತ್ತಿನಂಚಿನ ಗುಟ್ಟು ವಿದ್ಯೆದ ರಹಸ್ಯನು ನಮ್ಮ ನಾರಾಯಣ ಗುರುಕ್ಲೆಗ್ ದಾರೆ ಮೈಪೇರಿಗೆ ಐಡ್ದು ಬೊಕ್ಕ ಆರು ಸೀಕ ಸಂಕಟದ ಕ್ಲೆಗ್ ಕಷ್ಟೊಡಿತ್ತಿನ ಕ್ಲೆಗ್ ಪರಿಹಾರ ಮಲ್ತೊಂದು ಪೋಪೇರಿಗೆ ನಮ್ಮ ಏರೆಗಾಂಡಲ ಬಡವುಡಿತ್ತಿನ ಕ್ಲೆಗ್ ಒಂಜಿ ಪುಂಡಿ ನುಪ್ಪು ಪಾಡಿಂಡ ನಿಕುಲು ಬಡವುಡಿತ್ತಿನ ಪೊರ್ತುಡು ದೇವೆರೆ ನಿಕ್ಲೆಗಿ ಎಂಚಾಂಡಲ ನಿಕಲ್ನ ಬಂಜಿ ಜಿಂಜಾವಿರ ಪನ್ಪಿನೇಕ್ ನಾರಾಯಣ ಗುರುಕ್ಲೆನ ಒಂಜಿ ಉದಾರ್ಮೆನ ಯಾನು ಕೊರ್ಪೆ ಆರು ಮರುತ್ವ ಮಲೆಟ್ ಯೋಗ ಸಿದ್ಧಿಗಂದು ಪೋದು ತಪಸ್ಸು ಮಲ್ಪೆರೆ ಪೋಪೆರಿಗೆ ಪಿಳ್ಳ ತಟಗು ಹೆಟ್ಟು ಆರು ತಪಸ್ಸು ಮಲ್ತೊಂದು ಪುನಗ ಕಠಿಣ ತಪಸ್ಸು ಮನ್ಪುನಗ ಕಾಲಿ ನೀರನ್ನು ಪರೊಂದು ಪೇರಿಗೆ ಅಂಚ ಅರೆಗು ಬಡ ಆಪುಂಡಿಗೆ ಬಡ ಆಪಿನಂಚಿನ ಪೊರ್ತುಡು ಆತಮಲ್ಲ ಬೆಟ್ಟ ಗುಡ್ಡುಡು ಅರೆಗು ತೆನಸು ತಿಕ್ಕೆರೆ ಬಾರಿ ಬಂಗ ಇತ್ತನಿಗೆ ಗುಹೆಡ್ದು ಪಿದೈ ಬತ್ತಿನಂಚಿನ ಪೊರ್ತುಡು ಒಂಜಿ ಕುಷ್ಠರೋಗಿ ಪ್ರಾಯದಾರು ಒಂಜಿ ರಡ್ಡ್ ಇರೆಪಾಡ್ದು ಪೊತ್ತುದು ದೀತಿನ ಅರಿತ ಪೊಡಿಲ ಅಂಚನೆ ಬೆಲ್ಲೊಲ್ನ ಕೊರ್ಪೆರಿಗೆ ತಿನ್ನಿಯರೆ ಪನ್ಪೆರಿಗೆ ಆರ್ಲಾ ತಿನ್ಪೆರಿಗೆ ನಮಕ್ ಬಡವಗು ದಾದಾಂಡಲ ತಿಕ್ಕಂಡ ಅವು ಮೃಷ್ಟಾನ್ನ ಆಪುಂಡು ಅಂಚನೆ ಮೆರೆಗ್ಲ ಅವು ಮೃಷ್ಟಾನ್ನ ಆಂಡಿಗೆ ತಿನ್ನೊಂದಿತ್ತಿಲಕನೆ ನೀರು ಬೋಡುಂದಾನಗ ಗುಹೆ ತುಲೈ ಪೋದು ನೀರು ಪತ್ತೊಂದು ಬಲ್ಪೆ ಕುಲ್ಲೆ ಎಂದು ಆ ಪ್ರಾಯದರಿಗೆ ಮೇರು ಪನ್ಪೆರಿಗೆ ಮೇರು ಉಲೈ ಪೋದು ಪಿದೈ ಬನ್ನಗ ಆ ಪ್ರಾಯದಾರ ಅವಳು ಉಪ್ಪುಜೆರಿಗೆ ಇಡೀ ಬೆಟ್ಟ ಗುಡ್ಡ ಮಡೆಕೈಟೆ ನಾಡೊಂದಿತ್ತನಲ್ಲ ಆ ಪ್ರಾಯದಾರ ಅವಳು ಇತ್ತುಜೆರಿಗೆ ಅಪಗ ಅರ್ನ ಜ್ಞಾನಗು ಬರ್ಪುಣಿಗೆ ಬಡವನು ತೆಕ್ಕಾಯರೆ ಬೈದಿನಿ ಆ ಭಗವಂತನೇ ಪಂಡದು ಅರೆಗೆ ತೆರೆದು ಬರ್ಪುಣಿಗೆ ಅಂಚಾದ ಬಡವುಡಿ ತಿನಕ್ಲಿಗೆ ಒಂಜಿ ಪುಂಡು ನುಪ್ಪು ಕೊಡ್ದು ನಮಲ ತೂಡು ಪನ್ಪಿನ ವಿಚಾರಗೋಸ್ಕರ ಯಾನ ಮುಲ್ಪ ಈ ವಿಷಯನು ಪಂಡೆ.
ಐಡ್ದು ಬೊಕ್ಕ ಆರು ಎಂಚ ದೇವಲ್ಯನು ತಾಪನೆ ಮಲ್ತೊಂದು ಪೋಯಿರು ಪನ್ಪಿನ ವಿಚಾರಗು ಬರ್ಕ ಅಲ್ಪ ಅಲ್ಪ ತೀರ್ಥ ಜಾತಿದಕ್ಲೆಗ್ ದೇವಸ್ಥಾನಗ ಪೊಗ್ಗೆರೆತ್ತಿಜಿಗೆ ಆ ಕುಲ ಈ ಕುಲ ಪಂದು ಭೇದ ಮಲ್ತೊಂದಿತ್ತೆರೆಗೆ ಐಕ್ ಆರ್ದಾದ ಮಲ್ತೆರಂದ ಪಣ್ಣಗ ದೇವಸ್ಥಾನನು ನಿರ್ಮಾಣ ಮಲ್ತಂಡ ಈ ದೇವಲ್ಯ ಒಂಜಿ ಮಾಧ್ಯಮ ಆದುಪ್ಪುಂಡು ಸಮಾಜ ಸುಧಾರಣೆಗ್ ಮಾತಾ ವಿಷಯಗೂ ಈ ದೇವಲ್ಯ ಮಾತಾ ರೀತಿಡು ಸಾಕಾರ ಕೊರ್ಪುಂಡು ಪಣದು ಅರವೀಪುರ ಪನ್ಪಿನ ನೆಯ್ಯಾರು ತುದೆಟ್ಟು ಮುರ್ಕುದು ಶಿವಲಿಂಗ ರೂಪದ ಒಂಜಿ ಕಲ್ಲನ್ನು ಆರು ತಾಪನೆ ಮಲ್ತೆರೆಗೆ ಆ ಕಲ್ಲಡು ಆರು ಓಂ ಶಾಂತಿ ಬೊಕ್ಕ ಕನ್ನಡಿನ ದೀದು ಪ್ರೀತಿ ದಯೆ ಶಾಂತಿ ಪಂದು ಪಂಚಲೋಹದ ತಗಡು ಬರೆದು ಪಾಡಿಯರಿಗೆ ದಾಯೆ ಕನ್ನಡಿ ಉಪ್ಪುಂಡು ಗರ್ಭಗುಟ್ಟಿಟ್ಟು ಎಂದು ಪಣ್ಣಗ ನಮ್ಮ ದೇವಸ್ಥಾನದ ಉಲೈ ಪೋನಗ ಆ ಪ್ರತಿಬಿಂಬಡು ಆ ಮಹಾಶಕ್ತಿ ನಮ್ಮ ಉಲೈ ಪಸರಿಸಿದನು ಪನ್ಪಿನ ಒಂಜಿ ವಿಚಾರಗೋಸ್ಕರ ಅವಳು ಕನ್ನಡಿನ ದೀಪೇರು ದಾಯೆ ದೇವಸ್ಥಾನಡು ಆರು ಓಂ ಶಾಂತಿ ಪಂದು ಬರೆಯರು ಆ ಕನ್ನಡಿನ ತೂನಗ ಆರು ಪನ್ಪೇರಿಗೆ ಕಠೋಪನಿಷತ್ ದಾದ ಪನ್ಪುಣು ಪನ್ನಗ ಆತ್ಮರತಿಯಾದ ಶರೀರ ನಮ್ಮ ರಥ ಆದ ನಮ್ಮ ಬುದ್ಧಿ ಸಾರಥಿಯಾದ ಮನಸ್ಸು ಕಡಿವಾಣವಾದ ತೆರೆಯೋಡು ಪನ್ಪಿನ ವಿಚಾರಗು ಐಡ್ದು ಬಕಾರು ಶಾಂತಿ ಓಂ ಶಾಂತಿ ದಾಯ ಬರೆ ಪೆರಂದು ಪಂಡಂಡ ನಮ್ಮ ಮನಸ್ಸು ಏಪಲ ಶಾಂತವಾದ ಉಪ್ಪೊಡುಗೆ ನಮ್ಮ ಮನಸ್ಸು ಶಾಂತ ಇಜ್ಜಿಡ ಮಾತಾ ನಮಕ ಅರ್ಧರ್ಧ ತೆರೆಯೋಣಿಗೆ ಅಂಚಾದು ಅರ್ಧ ಮನಸ್ಸುಡು ನಮ್ಮ ದೇವಸ್ಥಾನಕ್ಕೆ ಪೋಂಡ ದಾಲಾಪುಜಿ ಅಂಚಾದು ಉಲೈ ಪೋನಗ ಓಂ ಶಾಂತಿದ ಆ ಮಂತ್ರನು ನಮ್ಮ ಪನ್ನೊಂದು ಪೋಂಡ ನಮ್ಮ ಮನಸ್ಸು ಶಾಂತ ಚಿತ್ತಗು ಬರ್ಪುಣಿಗೆ ನಮ್ಮ ಸರ್ರನೇ ದೇವಾಲಯ ಆತ್ಮನೇ ಮೂರ್ತಿ ಶರ್ರಡು ದೆಂಗುದುಪ್ಪುನ ಆತ್ಮ ಚೇತನ ಪರಮಾತ್ಮ ಅವಿಭಾರವ ಉಡಲೆ ಗರ್ಭಗ್ರಹ ಪ್ರೇಮ ಕರುಣೆ ದಯಾ ಸ್ಥಾಂತಿ ನಮ್ಮ ದೆತ್ತೊನ್ನಂಚಿನ ಪುರ್ಸಾದ ಪಣದು ಆರು ಪಂತೆರಿಗೆ ಒಂದು ದೇವಸ್ಥಾನದ ಬಗ್ಗೆ ಆರು ಮಲ್ತಿನಂಚಿನೆಂಚ ಇಂಚ ದೇವಸ್ಥಾನ ಮಲ್ತೊಂದು ಪೋನಗ ಆರು ನಮ್ಮ ಕುಡ್ಲದ ಕುದ್ರೋಳಿಗೆ ಬತ್ತದು ಗೋಕರ್ಣನಾಥ ಕ್ಷೇತ್ರನು ಮಲ್ದಿನ ಕತೆ ನಮకు ಗೊತ್ತುಂಡು ಐಡ್ದು ಬೊಕ್ಕ ಅರ್ನ ತತ್ವ ಪಾಲನೆಯನ್ನು ಅನುಸರಿಸ ಒಂದು ನಮ್ಮ ಮಾಜಿ ಕೇಂದ್ರ ಮಂತ್ರಿ ಜನಾರ್ದನ ಪೂಜಾರ್ಲು ಅಲ್ಪ ಮಸ್ತ್ ನೇತೃತ್ವ ವಹಿಸಿದು ಮಸ್ತ್ ಸಮಾಜ ಉದ್ಧಾರ ಕೆಲಸ ಮಲ್ದಿನೇನು ನಮ್ಮ ಮರೆಪೆರೆಜ್ಜಿ ಮೈಸೂರು ದಸರಾ ಪನ್ಪಿನ ಪರಿಕಲ್ಪನೆ ನಮಕ್ ಕನ ಆದಿತ್ತಿನ ಪೊರ್ತುಡು ಮಂಗಳೂರು ದಸರಾ ಪನ್ಪಿನ ಪರಿಕಲ್ಪನೆ ಮಲ್ತದು ನಮ್ಮ ಮಂಗಳೂರದ ಕೀರ್ತಿ ಇಡೀ ವಿಶ್ವಗೂ ಸಾರ್ದಿ ನಂಚಿನ ಮಾಜಿ ಕೇಂದ್ರ ಮಂತ್ರಿ ಬಿ ಜನಾರ್ದನ ಪೂಜಾರ್ಲೆಗೆ ಯಾನ್ ಈ ಪೊರ್ತುಡು ಒಂಜಿ ಸೊಲ್ಮೇನು ಸಂದಾಯಿತ ಮಲ್ತೊಂದುಲ್ಲೆ ಅಂಚನೆ ಪೇರೂರು ಜಾರು ಮೇರ್ಲ ಒಂಜಿ ಅರ್ನ ಕಾವ್ಯ ಬಂದೊಡು ನಾರಾಯಣ ಗುರುಕುಲ್ನ ಬಗ್ಗೆ ಭಾರಿ ಪೊರ್ಲುಡು ಬರೆತಿರು ಗುರಿಕಾರೆ ಆಯ್ನಾರು ಗುರ್ತ ತತ್ತಿನ ಜನತ ಬದುಕುಗು ಗುರ್ತ ಅರ್ಥ ಕುರಿಯರೆಗಾದು ಗುರು ನಾರಾಯಣನ ಪೆರ್ಮೆನು ದಿರ್ತದು ಬರೆವೇತ್ತೆ ಮಿತ್ತ ಜಾತಿ ತೀರ್ಥ ಜಾತಿ ಕುರ್ತ ಸೀಕ್ ದಿಂಜಿ ದಿತ್ತಿ ಸೈತಿ ಪುನಕು ಸುಂಕ ಕೇಂಡಿ ಸೈತಿ ನೀತಿ ದಿಂಜಿ ನಲ್ಪ ಬತ್ತಿನ ಗುರುಕುಲೆ ನಮ್ಮ ಗುರುಕುಲೆ ಗುರು ನಾರಾಯಣ ಗುರುಕುಲು ಅರ್ನ ಕಾವ್ಯ ಬಂದೋಡು ಅಕ್ಷರದ ರೂಪೋಡು ಬತ್ತಿನ ಈ ಒಂಜಿ ಲಕ್ಷಣಗು ಪೇರೂರು ಜಾರು ಮೆರೆಗ್ಲ ಯಾನ್ ಉಡಲಿರ್ದು ಈ ಪೊರ್ತುಡು ಸೊಲ್ಮೇನು ಸಂದಾಯಿತ ಮಲ್ಪೆ ಅಂಚನೆ ಮೇರ್ನ ಶಿಕ್ಷಣ ಕ್ಷೇತ್ರಗೂ ಮೇರು ಕೊಡ್ತಿನಂಚಿನ ಮಹತ್ವದ ಬಗ್ಗೆ ನಮ್ಮ ತುಯ್ಯರೆ ಪೋನಗ ಆರು ಪೊಂಜೋಲೆಗ್ ಪೊಣ್ಣು ಜೋಕ್ಲೆಗ್ ಶಿಕ್ಷಣ ಬೋರ್ಡು ಒಂದು ಪಂಡದು ಪ್ರಾಥಮಿಕ ಶಾಲೆಲಿನ ಮಂತೊಂದು ಪೋಯರಿಗೆ ಕಾಂಚೀಪುರಂ ಚೆನ್ನೈ ಮಧುರೆ ಇಂಚ ಮಾತಾ ಶಾಲೆನು ಮಲ್ತೊಂದು ಪೋನಗ ಗೇನ ಬತ್ತಂಡ ಮಾತೆರ್ಲ ಅಭಿವೃದ್ಧಿ ಆಪೆರು ಅಂಚಾದು ಕಲ್ಪಾಲೆ ಬುಲೆಪಾಲೆ ಯೋಚನೆ ಮನ್ಪುಲೆ ಕಲ್ಪಾಲೆ ಬುಲಪಾಲೆ ಯೋಜನೆ ಮಲ್ಪುಲೆ ಪನ್ಪಿನ ವಿಚಾರೋಡು ಶಿಕ್ಷಣನು ಮಲ್ತೆರಿಗೆ ಪ್ರತಿಯೊಂಜಿ ದೇವಲ್ಯಡು ಗ್ರಂಥಾಲಯ ಆವಡು ಶಿಕ್ಷಣ ಕೇಂದ್ರಲು ಆವಡು ಪನ್ಪಿನ ವಿಚಾರನು ಆರು ಕಂತೆರಿಗೆ ಅಂಚನೆ ಆರು ದಾದ ಮಲ್ತೆರಂದು ಪಂಡೆಂಡ ಕೂಡ ಬಡವಿರನ ಬಗ್ಗೆ ಮಾತ ಆರು ಇಂಚನೆ ಒಂದು ಮಲ್ತಂದು ಪೋನಗ ಒಕ್ಕಂ ದೇಶೋಡು ಒಕ್ಕಂ ಪ್ರದೇಶೋಡು ದೇವಲ್ಯ ಆವಡು ಪನ್ಪಿನ ಒಂಜಿ ವಿಚಾರ ಇತ್ತೊಂದಿಗೆ ಅರೇನು ನಮ್ಮ ಆದಿಶಂಕರನ ಅವತಾರ ಅಂದು ಪನ್ಪೇರು ಆದಿಶಂಕರನ ಅವತಾರ ಅರೆಗೆ ಎಂಚ ಪನ್ಪೇರು ಅಂದು ಪಂಡೆಂಡ ಅರವಿಂದ ಚೊಕ್ಕಾಡಿ ಮೇರ್ನ ಸಮಾನತೆಯ ಸಂಚಲನ ಪನ್ಪಿನ ಒಂಜಿ ಬೂಕುಡು ಯಾನ ತೆರಿಗೆ ಆರು ಸುಧಾರಿತ ಅದ್ವೈತ ತತ್ವನು ಮಲ್ಪುಡು ಪನ್ಪಿನ ವಿಚಾರನು ಹೊಂದುದು ಪೇರು ಆದಿಶಂಕರರು ಕೇರಳುಡು ಪುಟ್ಟದು ಪೇರು ಇಂಚ ಆರು ದೇಶಗೂ ಪೋನಗ ಅರೆಗು ಸುಧಾರಿತ ಅದ್ವೈತ ತತ್ವನು ಮಲ್ಪೆರೆ ಆಪುಜಿಗೆ ಆರು ಅರ್ಧುಡೆ ದೇವೇರ್ನ ಪಾದೋರ್ಗು ಸಂದುವೇರಿಗೆ ಅಂಚಾದು ಅರ್ನ ಕುಡೊಂಜಿ ಅವತಾರನೇ ಕೇರಳುಡು ಪುಟ್ಟುಡು ಪನ್ಪಿನ ವಿಚಾರ ನೆಟ್ಟು ತೆರೆದು ಬರ್ಪುಂಡು ಅರೇನು ಸುಬ್ರಹ್ಮಣ್ಯನ ಅವತಾರ ಅಂದು ದಾಯ ಪನ್ಪೇರಂದು ಪಣ್ಣಗ ಒಕ್ಕಂ ದೇಶುಡು ಒಂಜಿ ದೇವಲ್ಯ ಆವಡು ಪನ್ಪಿನ ವಿಚಾರೋಡು ನಮ್ಮ ನಾರಾಯಣ ಗುರು ಸ್ವಾಮಿಲನು
ಅಲ್ತಕುಲು ಲೆಪ್ಪೇರು ಅಪಗ ಅಲ್ತ ಮಲ್ಲ ಕವಿ ಕುಮಾರ ವಾಸ ಪನ್ಪಿನರಿಗೆ ಬಾರಿ ಅಸೌಖ್ಯ ಒಪ್ಪುಂಡಿಗೆ ಅರ್ನ ಕೈತಲು ಮೇರು ಪೋದು ಅಲ್ಪ ಧನ್ವಂತರಿನ ಗುಣಯಾನದ ಒಂಜಿ ಗುಣಗಾನದ ಒಂಜಿ ಮಂತ್ರನು ಪಠಿಸುವರಿಗೆ ಆರು ಅಸೌಖ್ಯ ಡಿತ್ತಿನಾರು ಲಕ್ಕದ ಬರ್ಪೆರಿಗೆ ಅಪಗ ಆ ಕುಮಾರ ವಾಸನ್ ಪನ್ಪಿನಾರು ಈರು ಸುಬ್ರಹ್ಮಣ್ಯನ ಅವತಾರ ಪಂಡದು ಪನ್ಪೆರಿಗೆ ಐಡ್ದ ಬೊಕ್ಕ ಇಂದು ಮಾತ ಮೇರು ಮಲ್ತಿನ ಒಂಜೊಂಜಿ ಯೋಗ ಸಿದ್ಧಿದ ಕತೆಕಲು ಐಡ್ದ ಬೊಕ್ಕ ಮೇರು ಮಲ್ತಿನ ಪವಾಡ ಒಂಜಿ ಪನ್ಪಿನಿಂದಾಂಡ ಒರಿ ಮಲ್ಲೈ ಮೇರೆ ಪರೀಕ್ಷೆ ಮಲ್ಪೆರೆ ಎಂದು ಪೋಪೆಗೆ ಪರೀಕ್ಷೆ ಮಲ್ಪೆರೆ ಪೋಪಿನಂಚಿನ ಪೊರ್ತುಡು ಎಂಕ್ ದಾದಾಂಡಲ ಒಂಜಿ ಕೊರ್ಲೆ ಏನ್ ಬಂಗಡುಲ್ಲೆ ಎಂದು ಪನ್ಪೆಗೆ ಅಪಗ ಮೇರೆ ಪನ್ಪೆರಿಗೆ ನಿನ್ನ ಕಿಸೆಟ್ ಈತ್ ಕಾಸುಂಡು ನಿನ್ನ ಇಲ್ಲೆಡು ಈತ್ ಕಾಸುಂಡು ಅವೇನು ಬಡವರಿಗೆ ಖರ್ಚು ಮಲ್ಪು ಒಂದು ಪನ್ಪೆರಿಗೆ ಅಂಬೆಗಾರನ ಪಾತ್ರಕ್ಕೆಂದು ಆಚಿರ ಆಪುಂಡಿಗೆ ಐಕಾದು ಆಯನ ಇತ್ತಿನ ಮಾತ ಕಾಸುನು ಬಡವಿರ್ನ ಉದ್ಧಾರಗಾದು ಖರ್ಚು ಮಲ್ಪೆಗೆ ಅಂಚನೆ 5 ವರ್ಷ ಬರ್ಸ ಬರಂದಿನ ಊರುಡು ಅರ್ನ ಮಂತ್ರ ಯೋಗಡು ಆರು ಅಲ್ಪ ಬರ್ಸ ಬರ್ಪಾದರಿಗೆ ಬೊಕ್ಕೊಂಜಿ ಊರುಡು ಒಂಜಿ ಸನ್ಯಾಸಿ ಕಂಡದಿತ್ತೆರಿಗೆ ದಾದನ ಒಂಜಿ ಅಡಪತ್ತುಗಾರ ಕಂಡದಿತ್ತಂಡ ಅರೆಗ್ ಹಾಕಿಯರಿಗೆ ಅಪಗ ಮೇರ ಪಂಡೆರಿಗೆ ಹಾಕೊಡ್ಚಿ ಅಂಚ ಮಾತ ಹಾಕಿರೆ ಬಲ್ಲಿ ದಾದಾಂಡಲ ಒಂಜಿ ಕಷ್ಟಗೂ ಅಕಲು ದೆತ್ತುಪ್ಪೆರು ಪನ್ಪಿನಂಚಿನ ವಿಚಾರಗಳು ಅರೆಗೆ ಹಾಕೊಚ್ಚಿ ಬಂದು ಆ ದೇವಸ್ಥಾನಗೆ ಆರು ಪೋಯಿಚೇರಿಗೆ ಪನ್ಪಿನಂಚಿನ ವಿಚಾರ ಇತ್ತೆ ಮೇರು ಸಮಾಧಿ ಆತಿನಂಚಿನ ವಿಚಾರನು ಪನ್ನಗ ಶಿವಗಿರಿಟ್ ಆರು ಸಮಾಧಿ ಆತೇರು ಇಂಚ ವೈದಿಕ ಒಂಜಿ ತತ್ವಡು ಪುನಗ ಆರು ಪನ್ಪೆರಿಗೆ ಯಾನು ಕನ್ಯಾ ಐನು ಪೋಪು ನಾನಿ ಪ್ರಯಾಣ ಮಲ್ಪೆರೆಯುಲ್ಲೆ ದೇವಿರ್ ನಡೆ ಪೋಯರೆಯುಲ್ಲೆ ಅಂಚಾದ ನಿಕಲು ನಾ ಯೋಗ ವಾಸಿಷ್ಠ ಪಾರಾಯಣನು ಮನ್ಪಲೆ ಊರ್ದ ಜನಕ್ಲಿಗೆ ಆನಿ ವನಸು ಪಾಡ್ಲೆಂದು ಈ ಪಾರಾಯಣ ಕಾಂಡ ಬನ್ನಗ ದಾದ ಆಪುಣೊಂದು ಬಣ್ಣಗ ಮೆರ್ನ ಪ್ರಾಣ ಪಕ್ಕಿ ಪೋದು ಪುಣಿಗೆ ಪ್ರಾಣ ಪಕ್ಕಿ ಪೋಯಿನಂಚಿನ ಪೊರ್ತುಡು ಆರು ಪಂಡೆಲಕನೆ ಪದ್ಮಾಸನೊಡು ಕುಲ್ಲಾದು ಕರ್ಪೂರ ಪುರ್ಪ ಪಾಡ್ದು ಅಲ್ಪ ಅರ್ನ ಸಮಾಧಿನ ಮಲ್ಪೆರಿಗೆ ಸಮಾಧಿನ ಮಲ್ತಿನಲ್ಪ ಇತ್ತೆಲ ಅಲ್ಪ ಬೊಲ್ಪು ಅರಳೊಂದುಂಡು ಪನ್ಪಿನಂಚಿನ ವಿಚಾರ ನಮಕ್ ತೆರೆದು ಬರ್ಪುಂಡು ಇತ್ತೆಲ ಜೋಕುಲು ಇಜ್ಜಂದಿನಕುಲು ಅಲ್ಪ ಪೋದು ಪ್ರಾರ್ಥನೆ ಮಲ್ತೆರಡ ಅಲ್ಪ ತುಲಭಾರ ಸೇವೆ ಕೊರಂಡ ಅಲ್ಪ ಅಕ್ಲಿಗೆ ಜೋಕುಲು ಆಪುಂಡು ಪನ್ಪಿನ ನಂಬಿಕೆಲ ಮುಲ್ಪ ತೋಜಿದು ಬರ್ಪುಂಡು ಮೆರ್ನ ಈ ಭವ್ಯ ಸಮಾಜ ಮಂದಿರವು NP ಮತ್ತೆಡ ಪನ್ಪಿನಾರು ಬಂಗುಡುತ್ತಿನಂಚಿನ ಪೊರ್ತುಡು ಒಂಜಿ ಬೊಳ್ಳಿದ ಚುಂಗಡಿನ ಅರೆಗೆ ಕೊಡ್ದಿತ್ತೆರಿಗೆ ಬೊಳ್ಳಿದ ಚುಂಗಡಿಡ ಆರು ಒಂಜಿ ನೆಲಕಡ್ಲೆದ ವ್ಯಾಪಾರ ಮಲ್ತದು ಮಲ್ಲಮಟ್ಟದ ಕಂತ್ರಾಟದಾರೆರಾದು ಆರು ಅಲ್ಪ ಭವ್ಯ ಸಮಾಧಿನ ಕಟ್ಟಿರು ಪನ್ಪಿನ ಪುದರುಂಡು ಅಂಚಾದು ಆಪಿನೆ ಪೂರ ಎಡ್ಡೆಗುಂದೇ ನಮ ಎನ್ನೋಡು ದಾದ ಆಪುಂಡಲೆ ಎಡ್ಡೆಗು ಒಂಜಿ ವೇಳೆ ಡಾಕ್ಟರ್ BR ಅಂಬೇಡ್ಕರ್ ತೀರ್ಥಜಾತಿಡ ಪುಟದಿತ್ತು ಜೆರಡ ಆತಮಲ್ಲ ಸಂವಿಧಾನ ಶಿಲ್ಪಿ ಆರು ಆತಜಿರು ಅರ್ನ ಅನುಭವನ ಆರು ಮಲ್ತಿನೇಟ್ ಆರು ಅಂಚಾಯರು ಒಂಜಿ ವೇಳೆ ನಮ್ಮ ನಾರಾಯಣ ಗುರುಕುಲು ಈಳವ ಜನಾಂಗಡು ಪುಟದಿತ್ತು ಜೆರಡ ಆರ್ಲ ಇಂಚಿನ ಲೋಕೋದ್ಧಾರದ ಕೆಲಸಗೂ ಜೈದವಯರು ದಾಯಪಂಡ ಅನುಭವ ಆಕ್ಲಿಗ ಪಾಠ ಕಲ್ಪವನೇಕ್ ಇಂಚ ಪೂರ ಆಪುಡು ಅಂಚಾದು ಆಪಿನಿ ಪೂರ ಎಡ್ಡೆಗುಂದೇ ನಮ್ಮ ಎನ್ನೋಡು ಈತ ಪೊರ್ತು ಎನ್ನ ಪಾತಿರನು ಕೆಬಿ ಬಚ್ಚಂದಿಲಕ ಉರು ಆವಂದಿಲಕ ಕಣ್ಣು ಕೂರಂದಿಲಕ ಉಲ್ಲಾಸ ತೆಕ್ಕಂದಿಲಕ ಕುಲುದಕ್ಕೆ ಎನ್ನೆಕ್ ನಿಕ್ಲಿಗೆ ಮಾತಿರೆಗ್ಲ ಯಾನು ಬುಡು ಉಡಲಿರ್ದು ಸೊಲ್ಮೆನು ಸಂದಾವೆ ಅಂಚನೆ ನಾರಾಯಣ ಗುರುಕುಲ್ನ ಆಶೀರ್ವಾದ ನಿಕ್ಲಿಗೆ ಮಾತಿರೆಗ್ಲ ಉಪ್ಪಡು ಪಂಡು ಎನ್ನ ಪಾತಿರಗೂ ಮುಗಿತಲದ ಚುಕ್ಕಿ ದೀಪೆ ಸೊಲ್ಮೆಲು